Hi guys, welcome back to my YouTube channel. ಸೊ ಬಾಲೆಗ್ ಮೂಜರ ತಿಂಗೊಲ್ದ ಇಂಜೆಕ್ಷನ್ ಇತ್ತನ ಅಂಚಾರ್ಜಿ ಅನ್ನು ಪಿದ್ದಾಡೊಂದುಲ್ಲೆ ಕಾಂಡೆ ಒಂಬರಕ್ ಎಂಕ್ಲ ಹಾಸ್ಪಿಟಲ್ಗೆ ಪೋತ ಗೌರ್ಮೆಂಟ್ ಹಾಸ್ಪಿಟಲ್ಗೆ ಒಂದು ಓಪು ಒಂದು ಪನ್ಲೆ ನನ್ನ ಹಸ್ಬೆಂಡ್ನೇ ಇದು ಎಂಕ್ ಕೊಡ್ತೀನಿ ಬಡದಿಗೋಸ್ಕರ ಒಂಜಿ ಹಸ್ಬೆಂಡ್ನೇ ಇದು ಕೊಡ್ತೇರು ಓಪು ಪಂದು ಎಂಕ್ ಕಮೆಂಟೆಡ್ ಪನ್ಲೆವು ಅಂಚ ಸೊ ಯಾನ್ ಚೂಡಿದಾರ್ ಪಾಡ್ದೆ ಅಮ್ಮೆ ಮಗೆ ಇದ್ದಾಡೊಂದುಲ್ಲೇರು ಆರು ಸರಿ ಮಲ್ತೊಂದುಲ್ಲೇರು ಅಕ್ಲಕ್ಲದ ಅದನ್ನು ಡಿಸ್ಕಷನ್ ಗೊಬ್ಬ ಒಂದು ಪೂರ ಪಾತೆರುಂಡು ಬ್ರಾ ಒಂದುಂಡು ಸೊ ಅಂಚ ಇತ್ತೆ ಬಾಳೆಲೆ ತೊಂದು ಇಂಜೆಕ್ಷನ್ ಪೋಪಿನಿ ಎಂಚ ಒಂದುಂಡು ಪಡಿಯಪ್ಪನ ಪಡಿಯ ಪೋಯಾಡಿತ್ತು ಹಾಸ್ಪಿಟಲ್ ಹೋಗಿತ್ತೆ ಇಂಜೆಕ್ಷನ್ಗೆ ಹೋದ್ ಬರ್ತಾ ಲಾಗ್ ಆಗ್ತದೆ. ಸೊ ಎಂಕ್ಲು ಹಾಸ್ಪಿಟಲ್ಗೆ ಬೈದ ಸಿಸ್ಟರ್ನಕ್ಲು ಬರೊಂದಿತ್ತೀನಿ ಮಾತ್ರ ಸಿಸ್ಟರ್ನಕ್ಲು ಇಂಜೆಕ್ಷನ್ ಕೊಡ್ತೀನಿ ಅಂಚ ಎಂಕ್ಲು ವೆಯ್ಟ್ ಮಲ್ತೊಂದುಲ್ಲ ಅಮ್ಮೆ ಮಗೆ 2 ಜನ ಅಲ್ಲ ಅಂಚಿಂಚಿ ನಡತೊಂದುಲ್ಲೇರು ಪಂಡ ಕುಲೊಂದು ಉರು ಆಪುಂಡು ಅಂಚ ಅದು ಪಂಡ ಮಸ್ತ್ ಜನ ಬರೊಂದಿತ್ತೀನಿ ಮಾತ್ರ ನನಲ ಜನ ಬರೊಂದಿತ್ತೇರು ಇಂಕ್ ಚೂರು ಅಂತೆ ಬೇಗ ಪೋತದೆ ಪಂಡ ಹಸ್ಬೆಂಡ್ಗೆ ಬೇಲೆ ಪೋಯರೆತ್ತಂಡು ಅಂಚ ಅದು ಯಾನ್ ಒರ್ತಿಯಲ್ಲೇ ತೊಂಪೋಡತ್ತ ಅಂಚದು ಇಂಕ್ಲು 2 ಜನ ಪೋಯ ಇಂಜೆಕ್ಷನ್ ಬೇತೆ ಏರ್ಲ ಇಜ್ಜೆರತ್ತ ಅಂಚ ಅದು ಒರ್ತಿಗೆ ಬಂಗ ಆಪುಂಡು ಬಾಲೆಲ್ನೆ ತೊಂಪೋಯರೆ ಪಂಡ ಹಸ್ಬೆಂಡ್ಲ ಒಟ್ಟಿಗೆ ಇಂಕ ಬಾಲೆಗೆ ಏಪಪ್ಪರ ಇಂಜೆಕ್ಷನ್ ಇತ್ತಂಡಪ್ಪ ಪೂರ ಹಸ್ಬೆಂಡೆ ಬತ್ತಿತ್ತೇರು ಸೊ ಅಂಚ ಬಾಲೆನ್ ಬತ್ತೊಂದು ಅಂಚಿಂಚಿ ನಡತೊಂದುಲ್ಲೇರು ಸೊ ಇತ್ತೆ ಇಲ್ಲ ಪೋದು ಬ್ಲಾಗ್ ಕಂಟಿನ್ಯೂ ಮಲ್ಪ ಇಂಜೆಕ್ಷನ್ ಪೋದು ಬರ್ತಾ ಮಸ್ತ್ ಇನಿ ಮಾತ್ರ ಇಂಕ ಮಸ್ತ್ ಕಂಡ ಮಸ್ತ್ ಒಂಥರ ಪೋಡಿಗೆ ಬುಲಿ ಬೇರೆ ಉಂಟು ಹೆಂಗೆ ದಯಪಂಡ ನಮಗೆ ಒಂಜಿ ಇಂಜೆಕ್ಷನ್ ಕೊಡ್ನಾಗನೆ ಮಸ್ತ್ ಬೇನೆ ಹಾಕುದು ಆ ಬಾಲೆಗೆ 3 ಇಂಜೆಕ್ಷನ್ ಒಂಜಿ ಕೈಗೆ 2 ಕಾರಿಗೆ ಒಲ್ಲ ಒಂಜೇ ದಿನ ಕೊಡ್ತೀರ ಮಸ್ತ್ ಒಂಥರ ಹಿಂಸೆ ಹಾಕುದು ದಾಯ ಒಂಜಿಟೆ ಕೊರದೆ ಹಾಕುದು ಮೂಜೆಲ್ಲ ದಯ ಮೂಜಿ ಇಂಜೆಕ್ಷನ್ ಕೊಡ್ತೀರಿಂದ ಅಂಡು ನನ್ನ ಮೂಜರ ತಿಂಗೊಲ್ದ ಅಂಡು ಒಂಜಿ ಕೊಡಿತ್ತು ನಾನೇ ಮೂಜರ ತಿಂಗೊಲ್ದ ಎಂಡತ್ತ ಅಂದು ಮಂಡೆಡಿತ್ತನ ಮೂಜರ ತಿಂಗೊಲ್ದ ಅಂಡು ನನ್ನ 9 ತಿಂಗೊಲ್ದ ಅಂಡ ಇನ್ನು ನನ್ನ ರದ್ದು ದಿನ ಉಪ್ಪುನಿ ಆಯನ್ ನಿಭಾಯಿಸುನ ದಯವಂಡ ಇತ್ತೆ ನೇಲೆಡ್ ಜೆಪ್ಪುಡಾದ ನೇಲೆಡ್ ಅಂಡ ಸತ್ತ ದಿಯರ ಹಾಕುಂಡು ಇಟ್ಟಾಂಡ ಕಾರನ್ನು ಕುಡ್ತೊಂದಿತ್ತಂಡ ಬಾಲೆ ಬೇನಾಪುಂಡು ಕಾರು ಐಕ್ ನೇಲೆಡ್ ಪಾಲ್ದೆ ಜೈದಿತ್ತೆ ಸಿರಪ್ ಕೊಡ್ತಾ ಜ್ವರ ಬರ್ಕೊಂಡು ಅಂಚದ್ದು ಬೇನೆ ಜ್ವರ ಬರ್ಕೊಂಡು ಅಂಚದ್ದು ಸಿರಪ್ ಕೊಡ್ತೊಂದಿತ್ತೆ ಸೊ ಜೆಟ್ಟದೆ ನನ್ನ ಮಧ್ಯಾಹ್ನನಾಗ ಉಚ್ಚು ಬಂಡ ಬಡವ ತಿಂದೆ ಪೋತೀನಿ ತಿಂದು ಒರ್ಮರೆ ಕನ ಪೋತ ಬನ್ನ ಬರ್ತಾರೆ ಆತನು ಸೊ ಇತ್ತೆ 10-20 ಲಕ್ಕನೆ ಐದು ಸಿರಪ್ ಕೊಡ್ದಿತ್ತು ಜಬುಡಾದುಂಡು ನನ್ನ ಮಧ್ಯಾಹ್ನ ಪದ್ರಾಡಾರೆ 1 ಗಂಟೆ ಅನಾಗ ನೆನ್ಪುನಿ ಬಡವ ಕೊಡೋದು ಕೂಡ ಜಪ್ಪುಡ ಅವನಿಂದ ಬಂಡ ಇನ್ನೇ 2 ದಿನ ಗೊಬ್ಬುದಿದೆ ಬಂಡ ಬೇನೆ ಕೊಡವು ಎನ್ನದೆನ್ನದಿಲ್ಲ ಬುಲ್ತೊಂದಿತ್ತೆ ಮಸ್ತ್ ಬೇನೆ ಎಂಕಿ ಬುಳಿಪೇರೆ ಬರುಂತಾನೆ ನಾನು ಗಟ್ಟಿ ಬರ್ತದೆ ಪತ್ತೊಂದೆ ದಯಪಂಡ ಎಂಕು ದಯಪಂಡ ನಾನು ಇಂತ ಮೋನೆ ತೂಂಡ ಯಾನ್ ಬುಲಿಪೆ ಆಯನ ಮೋನೆ ತೂಯರು ಬೋಡ ಯಾಕೆ ಆಯನ ಮಂಡೆನ್ ಪತ್ತದ ಒಂಜಿ ಮುತ್ತ ಹಿಡೆ ಗೊರ್ಲಕ್ಕ ಗಟ್ಟಿ ಪತ್ತದು ತುಳ್ದಿನಿ ನಾನು ಇಂಚ ಹುಳು ವೀಡಿಯೋ ಅಲ್ಪರ ಇದ್ದಿ ದಯಪಂಡ ನನ್ನ ಹಸ್ಬೆಂಡ್ಗ್ಲ ಪಂಡ ಅರೆಗ್ ಪಂಡ ಬಾಲೆ ಬುಲಿಪೆತ್ತ ಅಂತ ಎಂಕು ಬಂದಿತ್ತೆ ವೀಡಿಯೋ ಮಾಡ್ತೀನಿ ನಾನು ಬೊಕ್ಕ ಹೆಂಗೆ ಆಡೆ ವೀಡಿಯೋ ಮಲ್ತುಂಡ ಏತುಂಡ ಆಗ್ತದೆ ಪಂಡ ಯಾನೇನಾದ್ರು ಅದು ಬೋಡಿಗೆಡು ಬುಲ್ಪೆರ ಮುಟ್ಟಾತ ನನ್ನ ಹರೆಗೆ ಅಂಚ ಇತ್ತೆ ಇದೆ ನನ್ನ ತೆನ್ನ ಇಲ್ಲದ ಬೇಲೆ ಕಂಟಿನ್ಯೂ ಮಲ್ಪುದು ಇತ್ತೆ 10:30 ಅಂಡು ಸೊ ಇತ್ತೆ ಕುಂಟಾರ್ದು ಬರೋಡು ಕುಂಟಾರ್ದು ಕಜಿಪ್ ಮಲ್ಪರೆಂಡು ಕಜಿಪ್ ದಾದಂತೂ ಬೊಕ್ಕ ಕುಂಟಾರ್ದು ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಸೊ ತೂ ಒಂದು ಇಪ್ಪದೆ ಆಯ್ನಾತು ಬೇಗ 1K ಸಬ್ಸ್ಕ್ರೈಬರ್ಸ್ ಆವಡ್ 1K ಸಬ್ಸ್ಕ್ರೈಬರ್ಸ್ ಆಯ್ಬೇಕು Q&A ವೀಡಿಯೋ ಮಲ್ಕ ಪಗನಿಕ್ಲೆ ದಾದಾನ ಕ್ವಶನ್ ಪೂರ ಇತ್ತಂಡ ಐಟಿಕೆ ಇಂಕ್ ಸೊ 1K ಆಯ್ನಾತು ಬೇಗ ಡಾಡು ಇತ್ತೆ ಎನ್ಮನುತ್ತ 5 ಆಗ್ತದೆ ಸಬ್ಸ್ಕ್ರೈಬರ್ಸ್ ನನ್ನೆಲ್ಲ ಜಾಸ್ತಿ ಅವನು ಕೂಡು 1K ಆವಡು ಆಯ್ನಾತು ಬೇಗಡು 1K ಆವಡು ಬೊಕ್ಕ ಯಾನು Q&A ವೀಡಿಯೋ ಮಲ್ಪಾಣ ಐಟು ನಿಕ್ಲೆ ದಾದಾನ ಕ್ವಶನ್ಸ್ ಪೂರ ಇರ್ತಾರೆ ಐಟು ಕೇನೆ ಇನ್ಸ್ಟಾಗ್ರಾಮ್ಲ ಪಾಡು ನೆಟ್ಟೆಲ್ಲ ಪಾಡು Q&A ಪಂದು ಆಸ್ಮಿ ಇನ್ಸ್ಟಾಗ್ರಾಮ್ದು ಆಸ್ಮಿ ಕ್ವಶನ್ ಪಾಡು ನೆಟ್ ಆಯ್ತು ಅಂಚನೆ ಬರ್ತೀನಿ
ನೆಟ್ಟೆನ ಕಿಯನ್ನೆಗ್ ದಾದ ಕ್ವಶನ್ ಇತ್ತು ಕಿಯನ್ನೆ ಪಾಡು ವೀಡಿಯೋ ಮಲ್ಪ ಕಿಯನ್ನೆ ವೀಡಿಯೋ ಆಯ್ನಕ್ಕೆ ಬೇಗಡು ಒಂಕೆ ಆವಡ ಆಯ್ದು ಗೊತ್ತಾನೆ. ಸೊ ತೆನ್ನ ಇಲ್ಲದ ಬೇಲೆ ಕಂಟಿನ್ಯೂ ಮಲ್ಪ ಬೊಕ್ಕ ಇಂಜೆಕ್ಷನ್ ಕೊಡ್ದ ಬೊಕ್ಕ ಎಂಚ ತೂವನ ಬಂದು ವೀಡಿಯೋ ಮಲ್ಪುಂಡೆ ಪಂಡ ಕೆಲವೇರೆಗ ನಮ್ಮಂಚೆನೆ 2 ಜನ ಅಪ್ಪ ಅಮ್ಮ ಬಾಲೆನ ತೂವನ್ನ ಕೂತೇರು ಬಾಲೆನ ಖಾಲಿ 3 ಜನ ಎಪ್ಪುನಕ್ಲು ಹೋಗ್ತೇರು ಅಕ್ಲೆಗ್ಲ ಒಂಜಿ ಹೆಲ್ಪ್ ಆಪುಂಡು ಎಂಕ್ದಾದ ಮಲ್ಲ ಸಾಧನೆ ಬಂದು ಅಂಡ ಇಂಕ್ಲೆಗ್ ಅವು ಮಲ್ಲ ಸಾಧನೆ ದಾಯಪಂಡ ತೆಲ್ಲಿಯ ಬಾಲೆನ ಎಂಕ್ಲೆ 2 ಜನ ಇಟ್ಲೆ ನಿಭಾಯಿಸಿದ್ದು ಗೊತ್ತಿದ್ದೀವಿ ತೇರ್ನ ಬಾಲೆ ಎಂಕ್ಲೆ ಇಲ್ಲಡಿ ಇತ್ತಂಡಲ್ಲ ನಿಭಾಯಿಸಿದ್ದು ಗೊತ್ತಿದ್ದೆ ಅಣ್ಣ ಎಂಕ್ಲೆ ಇತ್ತೆ ನಮ್ಮ ಬಾಲೆನು ನಮ್ಮನೆ ನಿಭಾಯಿಸೋದಿಲ್ಲ ನಾವೊಂದು ಖುಷಿ ಉಂಟು ಬರ್ತಿದ್ದೆಂಡಲ್ಲ ನಮ್ಮ ಬಾಲೆನ ತೂವನ್ನ ಕತ್ತಿ ನಮ್ಮ ದೇವಿ ಕೊಡ್ತೇರು ಬಂತ ಒಂದು ಖುಷಿ ಉಂಡೆ ಅಂತ ಅಂಚ ಅದು ಎತ್ತಿದ್ದು ಇದೆ ಏನು ಕುಂಟು ಪುರ ಅರ್ದು ಮಸ್ತ್ ಉಂಡು ಕುಂಟಿನಿ ಇದು ಕುಂಟುಂಡು ಒಂದು ಇಂಚ ಪಡ್ಕೆದು ಕುಂಟು ಒಂದು ಇಂಚ ಮಡೆ ಮಲ್ತಿನ ಕುಂಟು. ಸೊ ಅವೇನು ಪೂರ ಅರ್ಧದ್ದು ಅವು ಪೂರ ಅರ್ಧಕ್ಕೆ ಆಗಿ ಬೊಕ್ಕ ಯಾನದಾಗ ಅಡುಗೆ ಮಾಡ್ತಾರೆ ಉಂಟು ಕಲಿಪು ತೂಕ ಅಪ್ಪಾಗ ಇವಾಗ ಮಲ್ತ ಅಲ್ಲಿಗೆ ಆರ್ಡರ್ ಮಲ್ತಿನ ಪಾರ್ಸೆಲ್ ಎಲ್ಲ ಬೈದುಂಡು. ಸೊ ದೆತ್ತು ತೂವೋಡು ಎಂಚ ಉಂಡು ಪಂದು ಕೃಷ್ಣನ ವೇಷ ಪಾಯ್ದು 3 months ದಿಕ್ಕು. ಸೊ ಅವು ಪೂರ ಇತ್ತೆ ಪಾರ್ಸೆಲ್ ಎಲ್ಲ ಬೈದುಂಡು. ಸೊ ಆಯ್ತು ಅನ್ಬಾಕ್ಸಿಂಗ್ ಎಲ್ಲ ಮಲ್ಪೊಡಿತ್ತೆ ಎಂಚೊಂಡು ತೂವೋಡು ಕೃಷ್ಣನ ವೇಷ ಪಾಡ್ರೆ ಆ್ಯಂಡ್ ಇತ್ತೆ ಪೂರ ಎಂಕ ಅವು ಫೋಟೋಸ್ ಪೂರ ಶೇರ್ ಮಲ್ಪಾರೆ ಆಪುಜ್ಜಿ ಅವೇನು ನಾನು ಒಂಜಿ ವರ್ಷದ್ದು ಬೊಕ್ಕ ನಾನು ಪೂರ ಫೋಟೋಶೂಟ್ ಮಲ್ತದೆ ಬಂದು 5 ಬೊಕ್ಕ ತಚ್ಪಾರೆ ನಾನು. ಸೊ ಒಂದಿನಿತ್ತು ತೂಡು ಎಂತ ಉಂಡು ಬಂದು ಕೃಷ್ಣನ ವೇಷದ ಸಿಕ್ಕ ದೇವಿಗೆ ಮಲ್ತು 3 ತಿಂಗಳು ದಿಕ್ಕದಾದ್ರೆ ಪಾರ್ದು ಮಲ್ಪೊಡೆ ಬಂತು ಮಲ್ಪೊಡೆ 2 ತಿಂಗಳ ಮಲ್ಪೊಡು ಬಂದಿತ್ತು ಅಂತ ಫಸ್ಟ್ ತಿಂಗಳ ಮಲ್ಪೊಡು ನಿರ್ತದೆ ಅದಪ್ಪಾಗ ಆರ್ಡರ್ ಮಲ್ಪಾರ ಆಯ್ತು ಅಪ್ಪಾಗ ಎನ್ನೆಲ್ಲ ಹೆಲ್ತ್ ಎಲ್ಲ ತೂವೊಂಡೊಡತೆನ್ನ ಹೆಲ್ತ್ ಇತ್ತೆ ಕರೆಕ್ಟ್ ಅಂತ ಆಗ್ತದೆ 3 ತಿಂಗಳು ಬೊಕ್ಕ ಕರೆಕ್ಟ್ ಆಪುನತ ನಮ್ಮ ಬಾಡಿ ಪೂರ ಚೂರು ದುಂಬದ ಸ್ಥಿತಿ ಬರೋನ್ ಬರ್ತುಂಡು ಅಪ್ಪ ಗಂಡ ಹೀಲ್ ಆಪುನ ಟೈಮ್ ನಮ್ಮ ಬಾಡಿ ಪೂರ ಅವು ಪೂರ ದಾರಿಪುಡು ಹೀಲಿಂಗ್ ಆಪುನ ಟೈಮ್ ಅಂಚದು ಎಂಕ್ ದಾಲ ಇಂಟ್ರೆಸ್ಟ್ ಇರ್ತಿದ್ವು ಇರ್ತಿಲ್ಲ ಒಂಥರ ಎಂಕ್ ಸತ್ಯ ಎಂಕ್ ಮಸ್ತ್ ಹಿಂಸೆ ಆಗ್ತೀನಿ ಎಪ್ಪಾರು ಹುಷಾರಾತಿದ್ದಿಂದ ಅಂತೀನಿ ಇತ್ತಂತೆ ಓಕೆ ಪೂರ ಗುಣ ಒಂದು ಬೈತಾನೆ. ಸೊ ಒಂದಿನತ್ತೆ ತೂಕ ಎಂಚೊಂದು ತೂಪೆಯನ್ನು ಬೊಕ್ಕನಿಕ್ಲೆ ತಚ್ಪಾರ ಈತ ಮತ್ತ ಬೈದನ್ ಕೈತ ಕಾಜಿ ಕಿಬಿತ ಬೊಕ್ಕ ನಮ್ಮ ಪೇಟದಲಕ ಬೊಕ್ಕ ಐತೊಟ್ಟಿಗೆ ನವಿಲ್ಗಾರಿಲ ಉಂಡು ಬೊಕ್ಕೊಂದು ಕೈತ ಮಿತ್ತು ಪಟ್ಟಿದಲಕ ಒಂದು ನಾಲಿದ ಕೊಳಲು ಸೊಂಟಪಟ್ಟಿ ಈತುಂಡು ಇಂಕಿಂದು ಇಷ್ಟ ಇಂದ ಬಂದು ತುಲಿ ಮುಲ್ಪ ಕೃಷ್ಣನ ಒಂಥರ ಪದಕದಲಕ ಶೋಕುಂಡು ಇಂಕ್ ಇಷ್ಟ ಒಂದು ಇಷ್ಟ ಅಂಡು ಮಾತಲ್ಲಿ ಇಷ್ಟ ಅಂಡು ಇಂಕ್. ಸೊ ಈತು ಬೈದುಂಡು 460 ಪ್ರೈಸ್ ಈತೆಕ್ ನಾನು ಆರ್ಡರ್ ಮಲ್ತೆ ಆನ್ಲೈನ್ ಆರ್ಡರ್ ಮಲ್ತು ಕನಾಯ್ದಿಂದ ಪಂಡು ನಮ್ಮ ಕಾಸ್ಟ್ಯೂಮ್ ಅಂಗಡಿ ಪೋಂಡ ಅವು ಪೂರ ಮಾತೆಲ್ಲ ಯೂಸ್ ಮಲ್ತೇವೆ ಎತ್ಕೊಂಡು ಏತ ಪಂಡಲ್ಲಿ ಎಲ್ಲಿಯ ಬಾಲೆಗೆ ಏತ ಪಂಡ ಹೈಜಿನಿಕ್ ಅದು ಕ್ಲೀನ್ ಆಗಿ ಉಪ್ಪೋಡು ಅಂತ ಅದು ಅವೇನು ವಾಶ್ ಮಲ್ಪೋಡು ಮತ್ತು ವಾಶ್ ಮಲ್ತದ್ದು ತೀವೋಡು ಬೊಕ್ಕ ಪಾಡುದು ಫೋಟೋ ಪೂರ ದೆಪ್ಪಂಡು ಅಂಚ ದಯಪಂಡ ನಮ್ಮ ಫಸ್ಟಿಗೆ ಯೋಚನೆ ಮಾಡ್ತಾನೆ ಬೊಕ್ಕಗ್ಲ ಈಗ ಆಪುಂಡು ದಯಪಂಡಲ್ಲ ನಮ್ಮ ಕೃಷ್ಣನ ವೇಷ ಪಾಡ್ನಾಗ ಅವು ಆಪುಂಡು ಕೂಡ ನಮ್ಮ ಬೇತ ಶಾಪ್ ಪೋದು ಕನ್ನಪುನ ಪೂರ ಒರಿಯುಂಡು ಕೂಡ ಪೋದು ಕನ್ನಡು ಪಂದು ದಾಲ್ ಇಜ್ಜತ ಅಂಚದು ಇಂಕ ಆರ್ಡರ್ ಮಾಡ್ತದ ಅವು ಪೇಟದೆಲ್ಲ ಕಿತ್ತಿನ ಮಾತ್ರ ಇಂಕದ ನಮ್ಮ ಆತೊಂದು ಆಯ್ತು ಅವು ಎಂಕ್ಲೆ ಇಲ್ಲಾಡೊಂದು ಮಾಡ್ಲಿ ಏನೊಂಜಿ ಪಿಕ್ ಪಾಡು ನೆತ್ತೊಟ್ಟಿಗೆ ಇಂಚೊಂಜಿ ಪಿಕ್ ಪಾಡು ಸೈಡ್ ಅಂಚಿನ ಬೋರ್ಡಿಂಗ್ ಆಂಡ ಇಲ್ಲಡೆ ಮಲ್ಪೋಡು ಟ್ರೈ ಮಲ್ಪೋಡು. ಸೊ ತೇನು ಫಸ್ಟ್ ಕುಂಟಾರ್ತದೆ ಬರ್ಪೆ ಬೊಕ್ಕಯನ್ನು ಬ್ಲಾಗ್ ಕಂಟಿನ್ಯೂ ಮಾಡ್ತೆ ಕುಂಟಾರ್ದುನ ಬಾಕಿತ್ತೇನು ಬಟ್ ಬಾಲೆಲ್ಲ ಹಾಕಿದಿತ್ತೆ ಬೊಕ್ಕ ಪ್ಯಾಂಪರ್ಸ್ ಪಾರ್ದಿತ್ತೀನಿ ಮಸ್ತ್ ಪುರ್ತಾತನ್ ಪಂಡ ಕಾಂಡೆಡ್ದು ಮಧ್ಯಾಹ್ನ ಮುಟ್ಟಲ್ಲ ಪಾಡ್ದಿತ್ತಿನತ್ತ ಮಸ್ತ್ ಪೊರ್ದ ಅಂಡ ಅವು ಬೇಯ್ತು ಪೋಯೆಲ್ಲ ಕಾಪುಂಡು ಎಗ್ ತೊಡೆ ಪೂರ ಐಕ್ ಜೋಕ್ಲೆ ಗಂಚೆನತ್ತ ಮಸ್ತ್ ಪೊರ್ತೇವೋ ಏರ್ಲಾರ್ದೆ ಪ್ಯಾಂಪರ್ಸ್ ಪಾಡ್ರೆ ಬಲ್ಲಿ ಅವು ಬೊಕ ಬಾಲಿಗೆ ತೊಡೆ ಬೊಕ ಬೇಯ್ತು ಪೋಯೆಲ್ಲ ಕಾದಿಪುಂಡು ಕೆಂಪಾಪುಂಡು ಅಂಚ ಇಕ್ಕ್ಯಾನ ಎದೆತ್ತದಾಯಗ ಬಡ ಕೊರ್ದು ಜಪುಡ ಒಂದುಲ್ಲೆ ಶೇಕ ಕೊರುಡು ದಯಪಂಡ ಅವು ದಪ್ಪ ಆಪುಂಡು ಇಂಜೆಕ್ಷನ್ ಕೊರ್ನ ಬೇನ್ ಆಪುಂಡು. ಸೊ ಅಂಚ ಧ್ಯಾನ ಶೇಕ ಕೊರೊಂದುಲ್ಲೆ
ಶೇಕ ಕೊರ್ದು ಇತ್ತೆ ನೇಲೆಡ್ ಪಾಡೊಂದುಲ್ಲೆ ಬೊಕ ನೇಲೆಡ್ ಪಾಂಡ ಜೆಪ್ಪೆ ಅಂತೆ. ಸೊ ಐಕ್ ಇತ್ತೇನು ಎನ್ನ ಕುಂಟಾರ್ದುನ ಬಾಕಿ ಉಂಡು ಅವೇನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಬಾಲೆಗ್ ಇಂಜೆಕ್ಷನ್ ಪೋಯಿನ ಪೂರಲ ಎನ್ನ ಬೇಲೆ ಲೇಟೇ ಆಪುಂಡು ದಾಯೆ ಬುಲಿಪ್ಪೆ ಬೊಕ ಟೈಮ್ ಬಡವ್ ಕೊರಡತ ಪಗೆಳ್ದು ತಾನಾದ ಎಚ್ಚರ ಆಪುಜಿ ಯಾನೆ ಮೇನ್ ಕೊಡ ನೈಟ್ ಮಾತ್ರ ಆಯೆ ಸೋಕುಡು ಎಂಕ್ಲೆನ್ ಮೇನ್ ಪಾದು ಕುಲ್ಲಾದೆ ಐಕ್ ಐತೆ ಇಂಜೆಕ್ಷನ್ ಕೊರ್ತಿನೆಡ್ದ ಅವರ ಆಯ್ನ ನೇಲೆಡ್ ಬಡವ್ ಕೊರ್ದು ನೇಲೆಡ್ ಪಾಡ್ದು ಜೆಪುಡಾದೆ. ಸೊ ಎನ್ನ ಬೇಲೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಟೈಮ್ 2 ಗಂಟೆ ಅಂದಿತ್ತು ಪೂರ ಕುಂಟ ಆಜಿಡ್ದೆ. ಸೊ ತೆತ್ತಿ ಬೇಯರೆ ದೀತಂಡ ಅವು ನೀರುಳ್ಳಿ ಪಾಂಡ ಒಂಥರ ಕಲ್ಲರು ಅವು ಚೇಂಜ್ ಆಪುಂಡು ಬ್ರೌನ್ ಕಲರ್ ಆಪುಂಡು ಅಪ್ಪಾಗ ನಮಕ್ ಅವು ಎಂಚ ಉಂಡು ಪಂಡ ತೆತ್ತಿ ಪುಡಾದಂಡ ಇಜ್ಜ ಅಂದ್ ಗೊತ್ತಾಪುಂಡು ಇಂಕೆ ನನ್ನ ಹಸ್ಬೆಂಡ್ ಬಂದು ಕೊಟ್ಟಿನ ಟೆಕ್ನಿಕ್ ಅಂಚ ಬೇಯರೆ ದೀತಾನೆ ಇತ್ತೆ 2 ಕಾಲ ಅಂಡು ಎಂಕೆ ಪಲ ಬಾಲೆ ಫಸ್ಟ್ ಪ್ರಿಫರೆನ್ಸ್ ಇತ್ತೆ ನಾನು ಒನಸ್ ಮಲ್ಪಂಡಿಲ್ಲ ಎಂಕ್ ಫಸ್ಟ್ ಬಾಲೆ ಆಯ್ದು ಬಡವ್ ಬಂದಿದ್ದು ಇಂಜಿದ ಆಯ್ ಬೊಕ್ಕನೆ ಎಂಕ್ ದಾದ ಬೂಡವೆನೆ ಮಲ್ಪೊಡು ಅಂಚೆನಿ ಆಯ್ಗೆ ಬಡವ್ ಕೊಡ್ದು ಎಂತ ಇಂಜೆಕ್ಷನ್ ಕೊಡ್ತಾನತ್ತ ಬೇನೆ ಉಟ್ಕೊಂಡು ಆಯ್ದು ಮಸ್ತ್ ಪಂಡ ಸುಸ್ತ ಹಾಕೊಂಡತ್ತ ಅಂಚ ಅದು ಬೇನೆಡು ಎತ್ತು ಪಂಡ ನಮಕ್ ಒಂಥರ ಮೈ ಉಲ್ಲಾಸ ಇಜ್ಜಿಂದ ಎಂಚ ಒಪ್ಪು ನನ್ನ ಮಕ್ಳು ಗೊತ್ತು ಮಾತಾಡೋದು ಗೊತ್ತು ಅವು ಎಲ್ಲಿಯ ಬಾಲೆ. ಸೊ ಅಂಚ ಆಯ್ದು ಬಡವ್ ಕೊಡೆ ಬಿತ್ತೆ ಅದು ಇಂಜೆಕ್ಷನ್ ಏನು ಫಾಸ್ಟ್ ದಿತ್ತೆ ಅಂಚ ಅದು ಬಿತ್ತು ಬರ್ತೀವಿ ಗೊದ್ದಿಲ್ಲ ಕಾಲು ಅಂಚ ಅಂಚೆ ಕೂಡ ಅದು ಇತ್ತು ಅಡುಗೆ ಮಾಡ್ಕೊಂಡುಲ್ಲೆ ತೆತ್ತಿ ಬೇಯರೆ ದೀತ ನನ್ನ ತರಕಾರಿ ಕಟ್ ಮಾಡ್ತದೆ ರೆಡಿ ಮಾಡ್ತದೆ ಇನ್ನು ಎತ್ತಿ ಬೇಯ್ಲಕ್ಕನ ಬೊಕ್ಕ ಆಯ್ತು ಚೋಲಿ ತೆತ್ತದು ಫ್ರೈ ಮಾಡ್ತೇವೆ. ಸೊ ತುಕ್ಕ ಆಂಡ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಕೊಂಡು ಹೋಗ್ತೆ ಅಡುಗೆ ಮಲ್ಪರ ಆನಾಗ ಮಲ್ಪ ಆಂಡ ಇಚ್ಚಿಂದ ಅಡುಗೆ ಮಲ್ಪದ ಬ್ಲಾಗ್ ಮಾಡ್ತೇವೆ ತೂಕ ಹೆಂಗೆ ಚಾಪುಡು. ಸೊ ಯಾನ್ ಸಿಂಪಲ್ ಅದು ಎಗ್ ಕಜ್ಜಿಪ್ಪು ಮಲ್ಪುನಿ ನೀರುಳ್ಳಿ ಟೊಮೆಟೊ ಮುಂಚಿ ಪೂರ ಯೂಸ್ ಮಲ್ತು ಬೊಕ್ಕ ಎಗ್ ಪೌಡರ್ ಯೂಸ್ ಮಲ್ತದ್ದು ಮಲ್ಪುನಿ. ಎಂಕ್ ಇಂಜೆಕ್ಷನ್ ಕೊರ್ದು ಬನ್ನಾಗ ಅಂಡ್ ಬಾಲೆ ಕೊರ್ಪುನ ಇಂಜೆಕ್ಷನ್ ಬಾಲೆ ದಪ್ಪೆ ಕೊಂಡ ಎಂಚ ದಾಯ ಪಂಡ ಬಾಲೆಗ್ ಪೇರ್ದ ಮೂಲಕ ಅಂತಾರ ಇದು ಎಂಕ್ಲು ದಾದದಿಂದಲ್ಲ ಅವು ಪೇರ್ದ ಮೂಲಕ ಬಾಲೆ ಪೋಪುಣ ಅಂಚೆನ ಇಂಜೆಕ್ಷನ್ ನಮಕೊಂಡು ಅವು ಬಾಲೆಗೆ ಪೋಪುಣತ್ತ ಅಂದ್ ಎನ್ನ ಮೈಂಡ್. ಬಟ್ ದಾದ ನೀವು ಇಂಜೆಕ್ಷನ್ ಬಾಲೆಗೆ ಕೊರಡತ್ತ ಆಯ್ಗ ನೆಕ್ಸ್ಟ್ ಅವು ದಾಲ ಪ್ರಾಬ್ಲಮ್ ಆಯ್ರೆ ಬಲ್ಲೆ ಅತ್ತ ಅಂದ್ ಮಲ್ಲಿ ಬೊಕ್ಕ ದಾದ ಅನ್ಪುನಿ ನಮ್ಮ ಬೇಲೆ ಬಾಲೆ ನಿಂಚ ತೊಗೊಂಡು ನಮ್ಮ ಅವೇನು ಮಲ್ಪೋಡು. ಸೊ ಇತ್ತೆ ಕಜ್ಜಿಪ್ಪ ಮಲ್ತೊಂದುಲ್ಲೆ ಒಗ್ಗರಣೆ ಪೂರ ಪಾಡ್ದು ಬಾಲೆಗೆ ಇಂಜೆಕ್ಷನ್ ಕೊರ್ದು ಬತ್ತಿ ಬೊಕ್ಕಂತೆ ಟೆನ್ಷನ್ ಆಪುಂಡು ಎಂಚ ತೂವೊನ್ಯ ಎಂಚ ಬೇನೆ ರಿಯಾಕ್ಟ್ ಮಲ್ಪೆ ಪೂರ ಆಪುಂಡು. ಬಟ್ ದಾದ ಮಲ್ಪುನಿ ಬಾಲೆನ ಇಂಜೆಕ್ಷನ್ 2 ದಿನ ಮೇಂಟೈನ್ ಮಲ್ಪಡ ಆಲ್ಮೋಸ್ಟ್ ಪೂರ ಅಂಡ್ ಇತ್ತೆ ಬೇಯ್ದು ತೆತ್ತಿ ಪಾಡ್ದು ಮಿಕ್ಸ್ ಮಾಡ್ಕೊಂಡುಲ್ಲೆ. ಸೊ ನಾನು ಒನಸ್ ಮಲ್ತದ್ದು ಬೊಕ್ಕ ರೆಸ್ಟ್ ಮಲ್ತದ್ದು ಬೊಕ್ಕ ವ್ಲಾಗ್ ಆಂಡ ನೈಟ್ ಕಂಟಿನ್ಯೂ ಮಲ್ಪ ತುಕ ಇತ್ತೆ ಬಾಲೆ ಜೈದು ಬಡವ ಕೊದ್ದು ಜಪುಡಾದು ಜೈದು ಇತ್ತೆ 4 ಇತ್ತೆ 3 ಗಂಟೆ ಅಂಡ್ ಇತ್ತೆ ಒನಸ್ ಮಲ್ಪೋಡು ಇತ್ತು ಬಡವ ಉಂಟು ನೈಕ್ ಒಂದು ಆ್ಯಪಲ್ ತಿಂದೆ. ಸೊ ಇತ್ತೆ 3 ಗಂಟೆ ಅಂದಿತ್ತು ನಮ್ಮ ಕಜ್ಜಿ ಪಾಡು ಒನಸ್ ಮಲ್ಪೋಡು ಒನಸ್ ಮಲ್ತದ್ದು ಬೊಕ್ಕ 4 ಕಣ್ಣಾಗ ಬಾಲೆಗೆ ಸಿರಪ್ ಕೊರೋಣ ಯಾಕಂದ್ರೆ ಅವು ಬೇನೆಡು ಜ್ವರ ಬರ್ಕೊಂಡು ಪಂಡ ಜ್ವರ ಪಂಡ ಮೇ ಪೂರ ಬೆಚ್ಚಾಗ್ತದೆ ಲೈಕ್ ಸಿರಪ್ ಕಮ್ಮಿ ಹಾಕ್ಬೋದು ನಾವು ಅಂಚಾಗಿ ಕಾಂಡೆ 10 ಕೊಡ್ತೀನಿ 5 ಗಂಟೆ ಕುಡ್ದು ಕೊರೋಡು ಅಂಚಾಗಿ 4 ಕೊರ್ರೆ ಉಂಡಿತ್ತೆ ನಾನು ನೆಕ್ಸ್ಟ್ 4 ಲಕ್ಕ ಮೆಂತದು ಬೊಕ್ಕ ಸಿರಪ್ ಕೊರ್ದು ಬೊಕ್ಕ ಬಡವು ಕೊರೋಡು ಬೊಕ್ಕ ಬಡವು ಆಂಡ ಬಡವು ಕೊರ್ದು ಗ್ಯಾಪ್ ಬಿಡ್ದು ಸಿರಪ್ ಕೊಡು ಇದನ್ನು ಸಿರಪ್ ಕೊರ್ದು ಗ್ಯಾಪ್ ಬಿಟ್ಟು ಬಡವು ಕೊರೋಡು ಲಂಚ್ ಹಾಕೊಂಡು ತೂಡು ಬೊಕ್ಕ ನೈಟ್. ಸೊ ಎನ್ನ ಹಸ್ಬೆಂಡ್ ಬೈಯಡ ಆಜಾರನಾಗ ಬತ್ತೇರು ಬತ್ತದ ಮೀದಾದ ದೇವೇರೆ ಪೂರ ದೀಪ ದೀದ್ ಇತ್ತೆ ಮಗನೊಟ್ಟಿಗೆ ಟೈಮ್ ಪಾಸ್ ಮಲ್ತೊಂದುಲ್ಲೆರು ನುಪ್ಪು ಕಜ್ಜಿಪ್ಪು ಪೂರ ಬೆಚ್ಚ ಮಲ್ತದ ಇದಾತಂಡು ಇತ್ತೆ ಪಂಡಾಯಗ ಇಂಜೆಕ್ಷನ್ ಕೊಡ್ತೊಂಡತ್ತ ಅಂಚ ಅದು ಆಯನೊಟ್ಟಿಗೆ ಜಾಸ್ತಿ ಏಪಲಾದ ಆಯನೊಟ್ಟಿಗೆ ಜಾಸ್ತಿ ಟೈಮ್ ಪಾಸ್ ಮಲ್ಪೇರು ಬುಕ್ಕ ಆಯನ ಅಪ್ಪ ಬರ್ತನ ಒಂಥರ ಖುಷಿ ಆಪೇರೆ ಆಗ ಅಪ್ಪ ಪಂಡ ಬಾರಿ ಅಮ್ಮಲ ಬಾರಿ ಇಷ್ಟನೇ ಅಂಡ್ ಅಪ್ಪ ಪಂಡ ಜಾಸ್ತಿ ಇಷ್ಟ ಆಗ ಅವ್ರನೊಟ್ಟಿಗೆ ಗೊಬ್ಬ ಒಂದು ಉಪ್ಪೆ
ಬೊಕ್ಕ ಅಪ್ಪನ ಮಗೆ ಮನೊಲಿ ಸೊ ಗೊಬ್ಬ ಒಂದುಲ್ಲೆ ಆಯ್ನ ಮೇ ಪೂರ ಹೊಚ್ಚದಾದ್ ಬೊಕ್ಕ ಇನಿ ಪಂಡ ಮೀ ಪಾರ ಆಪುಜ್ಜಿ ಮೇ ಪೂರ ಹೊಚ್ಚೋಡು ಮಾತ್ರ ಬೊಕ್ಕ ನೈಟ್ ಜಾಸ್ತಿ ಪಂಡ ಒಂಜಿ ಆಜಿ ಗಂಟೆ ಹಿಡ್ದು ಪತ್ತಾರೆ ಮುಟ್ಟ ಹಸ್ಬೆಂಡೇ ಬಾಲೆನು ಗೊಬ್ಬ ಒಂದು ಹಾಗೆ ದಾದ ಪೂರ ಬೋಡ ಪೂರ ಮಲ್ಪೇರು ಎಲ್ಲ ಮಲ್ಪೆ ಹಾಗೆ ಬಡವ ಕೊರ್ಪನ ಪೂರ ಬೊಕ್ಕ ಜಾಸ್ತಿ ಹಸ್ಬೆಂಡೇ ಉಪ್ಪುನಿ ಒಟ್ಟಿಗೆ ಬಾಲೆದ ನೈಟ್ ಬೊಕ್ಕ 10-11 ಗಂಟೆ ಹಿಡ್ದು ಬೊಕ್ಕ ಯಾನ್ ತೂಪುನಿ ದಯ ಪಂಡ ಹಸ್ಬೆಂಡ್ಗೆ ಬೇಲೆ ಪೋಡು ಬೊಕ್ಕ ಅರೆಗ್ ನಿದ್ರೆ ಕಜಾರ ಆಪುಜಿ ದಯ ಪಂಡ ಒಂಜರ ತಿಂಗಳು ಪುನಗ ಬಾಲೆಗ್ ಏನನು ಮಸ್ತ್ ಮೋಕೆಡ್ ತೋಂದೇರು ನಿದ್ರೆ ಕಜೇರ್ದು ಬೊಕ್ಕ ಬೇಲಿ ಪೂರ ಪೋದು ಇಂಚ ಮೇಂಟೈನ್ ಮಲ್ತದೇರ ದೇವರಿಗೆ ಗೊತ್ತು ದೃಷ್ಟಿ ಬೂರ ಬಲ್ಲಿ ಎನ್ನ ಹಸ್ಬೆಂಡ್ಗೆ ಅಂಚ ಮಸ್ತ್ ನಿದ್ರೆ ಕಜ್ಜೇರ್ದೇರ ಆ ಟೈಮ್ಡು ಯಾನ್ ಅಪಗನೆ ಪಂದಿತ್ತು ಯಾನು ಹುಷಾರಾಯಿ ಬೊಕ್ಕ ನಿದ್ರೆ ಮಲ್ಪಲೆ ಯಾನು ಕುಲ್ಲೆ ಬಾಲೆಗ್ ಪಂದಿತ್ತಾನು ಸೊ ಅಂಚೆನೆ ಮಲ್ತೊಂದುಲ್ಲೆತ್ತೆ ಯಾನು ಬತ್ತಿನ ಪಾರ್ಸೆಲ್ನು ತೊಚ್ಪ ಉಂಡುಲ್ಲೆ ಆಯ್ಗ ಕಿಬಿತ ಪಾಡ್ದೆ ಎಂಚ ತೋಜುಂಡು ಪೂರ ತೋಂದುಲ್ಲ ಸೊ ಅಂಚ ಆಯ್ನೊಟ್ಟಿಗೆ ಎಂಕ್ಲು ರಡ್ಡ್ ಜನಲ್ ಟೈಮ್ ಪಾಸ್ ಮಲ್ಪ ಎಂಕ್ಲೆ ಎಪ್ಪುನತ ಬೇತೆ ಏರುಲ್ಲೆ ಟೈಮ್ ಪಾಸ್ ಮಲ್ಪರೆ ಒಂಜ ಆಯನ ಅಪ್ಪ ಉಲ್ಲೇರು ಇಜಿಂಡ ಯಾನು ಸೊ ಆಯ್ಗ ಮೇಯ್ ಪೂರ ಹೊಚ್ಚಿದ ಆಯ್ಗ ಮೇಯ್ ಹೊಚ್ಚಿನಂತ ಉಲ್ಲಾಸ ಆಪುಂಡು ಬಂಡ ಬೆಚ್ಚ ನೀರು ಅಂತಾರೆ ಮೇಯ್ ಹೊಚ್ಚಿನಾಗ ಖುಷಿ ಆಪುಂಡು ಆಯ್ಗ ಅಂಚ ಅದು ಆಯ್ಗ ಸಿರಪ್ ಕೊರೊಂದುಲ್ಲ ಡೈಲಿ ಕೊರ್ಪುನ ಸಿರಪ್ ಒಂದು ಆಯ್ಗ ಪಂಡ 1 ವರ್ಷ ಮುಟ್ಟ ಕೊರ್ರೆಪುಂಡು ಈ ಸಿರಪ್ ಡೆನಿತ್ತೆ ಆಂಕ್ಲ ಆಯ್ಗ ಕೊರೊಂದುಲ್ಲ ಬೊಕ್ಕ ಒಂದೇನು ಕೊರ್ದು ಜೆಪ್ಪೆ ಕೆಲವರ ಇಜಿಂಡ ಗೊಬ್ಬ ಒಂದುಪ್ಪೆ ಅಂಚ ಐತೆ ಒಂತೆ ಗೊಬ್ಬ ಒಂದುಲ್ಲೆ ನೈಟ್ ಮಾತ್ರ ಚೊರೆ ಕಟ್ಟೊಂತೆ ಜೆಪ್ಪೆರಿಕೆ ಏನೊಂದು ಎತ್ತಿಜಿ ಕುಲೋ ಏನೊಂಜಿ ಏತು ಪೊರ್ತು ಕುಲ್ಲಾದೆನ ಎಂಕೆ ಗೊತ್ತಾಯೆ ಸೊ ಇತ್ತೆ ಆಯ್ನಪ್ಪ ಡ್ರೆಸ್ ಪಾಡೊಂದುಲ್ಲೆರ್ ಸೊ ಅವೇ ಒಂಜಿ ಡಿಫಿಕಲ್ಟ್ ಪಂಡ ಡ್ರೆಸ್ ಪಾಡ್ರೆನಕ್ಕೆ ಏನು ಕೈ ಡ್ರೆಸ್ ಪಾಡ್ನ ಡ್ರೆಸ್ ಉಂದೇನು ಲಾಸ್ಟ್ ಉಂದೇನು ಡ್ರೆಸ್ಸನ್ನು ಕೊಡಿನ ಪಂಡ ಕೈತ ಲಾಸ್ಟ್ದೇನು ಅವೇನು ಗಟ್ಟಿ ಪತ್ತುವೆ ಪಾಡ್ರೆನೆ ಕೇನು ಜೈ ಸೊ ಒಂತ ಉದಾಸೀನ ಮಲ್ಪ ಡ್ರೆಸ್ ಪಾಡು ನೆಟ್ಟು ಪೂರ ಬಿದ್ದಾರಿ ನಾನಿದ್ರಲ್ಲ ಅಪ್ಪುನ ಚಾಚಿ ಅಪ್ಪುಕಿನ್ನ ಚಾಚಿ ನಿತ್ತೆ